ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17 8 23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಬಾಯಿರ್ದ್ ಎಂಚಿನೆನ್ಲ ಸಹ ಪನ್ರೆ ಬಲ್ಲಿ. ಸತ್ಯ ಹೃದಯರ್ದ್ ಒರಿ ಬಾಬಾನ ನಿರಂತರ ನೆನಪು ಮಲ್ತೊಂದುಪ್ಪೊಡು. ಸತ್ಯ ಹೃದಯಗ್ ಭಗವಂತೆಲ ಖುಷಿ ಆಪೆರ್. ಪ್ರಶ್ನೆ: ಮಾತೆರ್ದಲ ಎಡ್ಡೆ ನಡತೆ, ಚರಿತ್ರೆ ಒವ್ವಾದುಂಡು? ದೇವತೆಲ್ನ ವಾ ನಡತೆಂದ್ ನಿಕುಲು ಧಾರಣೆ ಮಲ್ಪೊಡಾಪುಂಡು? ಪಂಡ ದೇವತೆಲ್ನ ವಾ ನಡತೆನ್ ನಿಕುಲು ಧಾರಣೆ ಮಲ್ತೊನೊಡಾಪುಂಡು? ಉತ್ತರ: ಸದಾ ಹರ್ಷಿತಾದುಪ್ಪುನ ಮಸ್ತ್ ಎಡ್ಡೆ ನಡತೆಯಾದುಂಡು. ದೇವತೆಲು ಸದಾ ಹರ್ಷಿತಾದುಪ್ಪೆರ್. ಕಿಲಕಿಲನೆ ಶಬ್ದ ಮಲ್ತುದು ತೆರಿಪುಜೆರ್. ಶಬ್ದ ಮಲ್ತುದು ತೆಲಿಪುನ್ಲ ಸಹ ಒಂಜಿ ವಿಕಾರವಾದುಂಡು. ನಿಕುಲು ಜೋಕುಲೆಗ್ ನೆನಪುದ ಗುಪ್ತ ಖುಷಿ ಇಪ್ಪೊಡು. ಸಲಿಗೆದ ಸಂಸ್ಕಾರಲ ಸಹ ಮಸ್ತ್ ಹಾನಿಕಾರಕವಾದುಂಡು. ಸರ್ವಿಸ್ದ ಸಫಲತೆಗೋಸ್ಕರ ಅನಾಸಕ್ತ ವೃತ್ತಿ ಉಪ್ಪೊಡಾಪುಂಡು. ನಾಮ-ರೂಪದ ದುರ್ಗಂಧ ಒಂತೆಲ ಉಪ್ಪೆರೆ ಬಲ್ಲಿಯಾದುಂಡು. ಬುದ್ಧಿ ಮಸ್ತ್ ಸ್ವಚ್ಛವಾದುಪ್ಪೊಡು. ಈ ಧಾರಣೆರ್ದ್ ಸರ್ವಿಸ್ ಮಲ್ಪುನಗ ಬೇತೆಕ್ಲೆನ್ ತಮ್ಮ ಸಮಾನ ಮಲ್ತೊನುವರ್. ಅಪಗ ನಿಕಲ್ನ ಮೋನೆ ಹರ್ಷಿತಾದುಪ್ಪುಂಡು. ಗೀತೆ: ಆರ್ ಎಂಕ್ಲೆರ್ದ್ ಏಪಲ ದೂರ ಆದುಪ್ಪುಜೆರ್. ಓಂ ಶಾಂತಿ. ನಿಕುಲು ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿದರ್. ದಾಯೆ ಪಂಡ ಸತ್ಯ ಹೃದಯಗ್ ಭಗವಂತೆ ಖುಷಿ ಆಪೆರ್ ಪಂದ್ ಪನೊಡಾಪುಂಡು. ಆತ್ಮಡು ಹೃದಯ ಉಂಡತೆ? ಆಯನೆರ್ದವರ ಸತ್ಯವಾಯಿನ ಭಗವಂತನ ನೆನಪು ಮಲ್ಪುನಗ ಸುಖ ತಿಕ್ಕುಂಡು. ನೆನಪು ಪಂಡ ಅಂತರಾಳೊಡ್ದು ಬಾಬಾನ ನೆನಪು ಮಲ್ಪುನ. ಸಾಹೇಬನು ಜಪ ಮಲ್ಪುನವು. ಜಪ ಪಂಡ ಬಾಯಿರ್ದ್ ಪನ್ಪುನೆ ಅತ್ತ್, ನೆನಪು ಮಲ್ತೊಂದುಪ್ಪೊಡು. ಅಪಗ ಮಸ್ತ್ ಸುಖ ತಿಕ್ಕುಂಡು. ಬೇತೆಕ್ಲೆನ್ ತಮ್ಮ ಸಮಾನ ಮಲ್ತೊನೊಡಾಪುಂಡು. ಬೇತೆಕ್ಲೆಗ್ ತೆರಿಪಾವುನ ಮಸ್ತ್ ಸಹಜವಾದುಂಡು. ಎಂಚ ಸತ್ಯ ಪತಿವ್ರತ ಸ್ತ್ರೀ ಪತಿನ್ ಬುಡ್ದು ಬೇತೆ ಏರೆನ್ಲಾ ಪ್ರೀತಿ ಮಲ್ಪುಜಲೋ, ಅಂಚೆನೆ ಆತ್ಮಗುಲ ಸಹ ಈ ಪಾರಲೌಕಿಕ ಬೇಹದ್ದುದ ಬಾಬಾನ ಸತ್ಯ ಮನಸ್ಸುರ್ದು ನೆನಪು ಮಲ್ಪೊಡು. ಎಂಚ ಪ್ರಿಯತಮ ಪ್ರಿಯತಮೆಯರ್ನ ಪ್ರೀತಿ ಇಪ್ಪುಂಡು, ಅಂಚ ಅಕಲ್ನ ನಾಮ ರೂಪದ ಮಿತ್ತ್ ಸೈಪೆರ್. ವಿಕಾರದ ಒವ್ವೇ ಪಾತೆರ ಉಪ್ಪುಜಿ. ಪ್ರಿಯತಮೆ ಪ್ರಿಯತಮನ್, ಪ್ರಿಯತಮ ಪ್ರಿಯತಮೆನ್ ನೆನಪು ಮಲ್ಪುವೆರ್. ಬೇತೆ ಓಲ್ಲ ಬುದ್ಧಿ ಪೋಪುಜಿ. ಭಲೆ ಕಾರ್ಯ ವ್ಯವಹಾರನ್ ಮಲ್ತೊಂದು ಉಪ್ಪುವೆರ್ ಆಂಡ ಮನಸ್ಸು ಅಕಲ್ನ ಜೊತೆನೇ ಉಪ್ಪುಂಡು. ಅವು ಪವಿತ್ರ ನೆನಪಾದುಂಡು. ಶರೀರ ಬೊಕ್ಕ ಬುದ್ಧಿ ಅಪವಿತ್ರ ಆದುಪ್ಪುಜಿ. ಇಂದೆತ ಬಗ್ಗೆಲ ಗಾಯನ ಉಂಡು ಆಂಡ ಮಸ್ತ್ ಕಡಿಮೆ ಈ ರೀತಿ ಉಪ್ಪುವೆರ್. ಈ ಜ್ಞಾನೊಡ್ದುಲಾ ಸಹ ಸತ್ಯ ಪ್ರಿಯತಮೆಯರು ಮಸ್ತ್ ಕಡಿಮೆ ಉಲ್ಲೆರ್. ಬಾಬಾ ಈ ರೀತಿ ಉಂಡು ಮೂಂಕುನು, ಸಾರಿ, ಮಾಯೆ ಈ ರೀತಿ ಉಂಡು ಮೂಂಕುನು ಪತ್ತ ಪತ್ತುದು ಬುಡ್ಪುಂಡು ಪಂಡ ದಂಬು ಕಟ್ಟಾವುಂಡು. ಅಂಗದನ ಉದಾಹರಣೆ ಕೊರೊಡಾಪುಂಡು. ತೂಕ ಇಂಬೆನ ಕಾರ್ ಗಟ್ಟಿಯಾದ್ ಉಪ್ಪುಂಡೋ ಅತ್ತ್ ಇಜ್ಜೋ ಪಂದ್. ರಾವಣ ಪನ್ಪೆ ಏರ್ ಅತಿ ತೀವ್ರವಾದ್ ಪೋಪುನ ಮಹಾರಥಿ ಉಲ್ಲೆರೋ ಅಕ್ಲೆನೇ ಮಾಯೆ ಗದ್ದಾವುಂಡು. ಎಂಚ ಇಲಿ ತುಚ್ಚೊಂದು ಬೊಕ್ಕ ಅಂಚೆನೆ ತಂಪಾದ್ ಗಾಳಿನ್ ಒರಿಪುಂಡು. ಪಂಡ ಎಲಿ ತುಚ್ಚುಂಡು, ಅಂಚೆನೆ ತಂಪಾಯಿನ ಗಾಳಿನ್ ಒರಿಪುಂಡು. ಆ ಗೊತ್ತೇ ಆಪುಜಿ. ಅಂಚೆನೆ ಮಾಯೆಲ ಸಹ ಮಸ್ತ್ ಶಕ್ತಿಶಾಲಿಯಾದುಂಡು. ಎಂಚಿನ ಆಂಡಲ ನಿಯಮಗ್ ವಿರುದ್ಧವಾಯಿನ ಚಲನೆ ನಡಪಾದ್ ಅಂತರಾಳೊರ್ದೆ ಬುದ್ಧಿಗ್ ಗುಪ್ತವಾದ್ ಬೀಗ ಪಾಡ್ದ್ ಬುಡ್ಪುಂಡು. ಇನ್ನು ಮಾತ ತೆರಿಯೊಂಡ್ರೆ ಮಸ್ತ್ ವಿಶಾಲ ಬುದ್ಧಿ ಬೋಡಾಪುಂಡು. ಬಾಬಾನ ಹೆಚ್ಚ ನೆನಪು ಮಲ್ಪುನೆತ್ತ ಅಭ್ಯಾಸ ಉಪ್ಪೊಡು. ಬಾಬನ ಮಿತ್ತ್ ಸಂಪೂರ್ಣ ಪ್ರೀತಿ ಇಪ್ಪೊಡು. ನಿಕುಲು ಅನಾಸಕ್ತಾದ್ ಸರ್ವಿಸ್ ಮಲ್ಪೊಡು. ಭಲೆ ಏರ್ ಏತೆ ಎಡ್ಡೆ ಬಾಲೆ ಆದುಪ್ಪಡ್ ಆಂಡಲ ಅಕಲ್ನ ನಾಮ ರೂಪೊಡು ತಿಕ್ಕುದು ಬೂರ್ರೆ ಬಲ್ಲಿ. ಐಟ್ ಮಸ್ತ್ ನಷ್ಟ ಆದುಪ್ಪುಂಡು. ನಿಕ್ಲೆನ್ ಅಶರೀರಿ ಆತ್ಮ ಪಂದ್ ತೆರಿದು ಎನನೊರಿಯನ್ ನೆನಪು ಮಲ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ನಿಕ್ಲೆನ್ ಸ್ವಚ್ಛವಾದ್ ದೀವೊನ್ಲೆ. ನಿಕುಲು ಶಿವಬಾಬನ ಜೋಕುಲಾದುಲ್ಲರ್. ಅಕುಲು ಆರ್ ನಿಕ್ಲೆನ್ ಸ್ವಚ್ಛವಾದ್ ಮಲ್ಪೆರ್. ವಿಕಾರನು ದೆತ್ತು ಬುಡೊಡು. ನಿಕಲ್ನ ಪುದರಾದುಂಡು ಶಿವಶಕ್ತಿಯರು. ನಿಕ್ಲೆಗ್ ಸರ್ವಶಕ್ತಿವಂತರ್ದು ಶಕ್ತಿ ತಿಕ್ಕುಂಡು. ಆಯನೆರ್ದವರ ಅಕಲ್ನ ಜೊತೆ ಎಡ್ಡೆ ಯೋಗನು ಜೋಡಿಸವಡು. ನಿರಂತರವಾದ ನೆನಪು ಮಲ್ಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕ ಅತ್ತು ಪಂದ್ ಬಾಬಾ ಪನ್ಪೆರ್. ಅಡಿಗೆ ತಯಾರು ಮಲ್ಪುನಗ ಏತೇ ಪ್ರಯತ್ನ ಮಲ್ತಂಡಲ ಮರೆತು ಪೋಪುಂಡು. ಇಡೀ ಸಮಯ ಬಾಬಾನ ನೆನಪುಡಿತ್ತದು ಭೋಜನ ಸ್ವೀಕಾರ ಮಲ್ಪೊಡು ಪಂದ್ ಮಸ್ತ್ ಪ್ರಯತ್ನ ಮಲ್ಪು. ದಯಪಂಡ ಆರ್ ಎಂಕ್ಲೆಗ್ ಮಸ್ತ್ ಪ್ರಿಯ ಆದುಲ್ಲೆರ್. ಎಂಕುಲು ನೆನಪು ಮಲ್ತದು ತಿನ್ನಾಗ ಜೊತೆಟೆ ಉಪ್ಪುವ. ಆಂಡಲ ಸಹ ಪದೇ ಪದೇ ನೆನಪು ಮರೆತು ಪೋಪುಂಡು. ಭಕ್ತಿ ಮಾರ್ಗೊಡ್ಲ ಬುದ್ಧಿ ಬೇತೆ ಬೇತೆ ಕಡೆ ತಿರ್ಗೊಂದುಪ್ಪುಂಡು. ಆಂಡ ಇಂದು ಜ್ಞಾನದ ಪಾತೆರಾದುಂಡು. ಈ ಪಾತೆರೊನು ಮಸ್ ಜೋಕುಲು ಸಹ ಪೂರ್ತಿಯಾದ್ ತೆರಿಯೊನುಜೆರ್. ಕೆಲವು ಜೋಕುಲು ಕೊಳಕು ಮಲ್ತೊನುವೆರ್. ಒಂಜಿ ವೇಳೆ ನಿರಂತರ ನೆನಪು ಉಪ್ಪುನಗ ಮೊಕುಲು ಕರ್ಮಾತೀತ ಸ್ಥಿತಿಗ್ ಬರೊಂದುಲ್ಲೆರ್ ಪಂದ್ ತೆರಿಯೊನೊಡಾಪುಂಡು. ಆಂಡ ನೆನಪು ಒರಿಯುಜಿ. ಮಲ್ಲ ಲಡಾಯಿ ನಡತೊಂದುಪ್ಪುಂಡು. ಬಾಬಾ ತೂಪೆರ್ ಮಸ್ತ್ ಬುದ್ಧಿಯೋಗ ತಿರ್ಗೊಂದುಪ್ಪುಂಡು. ಅಶರೀರಿ ಆಪುನೆಟ್ಟ್ ಪರಿಶ್ರಮ ಮಲ್ಪುವೆರ್. ಸತ್ಯೊನು ಪನ್ಪುನಕುಲು ಮಸ್ತ್ ಕಡಿಮೆ ಉಲ್ಲೆರ್. ಪನ್ಪುನೆಟ್ಟ್ ಸಂಕೋಚ ಮಲ್ಪುವೆರ್. ಮಾಯೆ ಬಹ ಮಸ್ತ್ ಮಲ್ಲ ಶತ್ರುವಾದುಲ್ಲೆ ಪಂಡ್. ಒಂಜೇ ಸರಿ ತರೆನ್ ಹಾಳ್ ಮಲ್ಪುನೆಟ್ಟ್ ನಿಧಾನ ಮಲ್ಪುಜಿ. ಇಂಚ ಮಾತ ಎಂಕುಲಂತೂ ಬಾಬಾಗ್ ಜೋಕುಲಾದುಲ್ಲ ಪಂದ್ ಯುಕ್ತಿನ್ ಸಹ ತೆರಿಪಾದ್ ಕೊರೊಡಾಪುಂಡು. ಸುರುಕು ಕರ್ಮಾತೀತ ಸ್ಥಿತಿಗ್ ಮುಟ್ಟೊಡು. ಐರ್ದ್ ಬೊಕ್ಕ ಪದವಿ ನಂಬರ್ ವಾರ್ ತಿಕ್ಕುಂಡು. ಜೋಕುಲೆಗ್ ಮಾಯೆ ಮಸ್ತ್ ತೋರ್ಪಾವುಂಡು. ನೆನಪು ಮಲ್ಪೆರೆ ಬುಡ್ಪುಜಿ ಪಂದ್ ಬಾಬಾ ಪನ್ಪೆರ್. ಮಸ್ತ್ ಜನತ ಸ್ಥಿತಿನ್ ತೂವೊಡಾಪುಂಡು. ನಾಮ ರೂಪೊಡು ತಿಕ್ಕ್ದ್ ಬೂರುವೆರ್. ನಿಕುಲು ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪೊಡು. ದಾಯೆ ಪಂಡ ಮಸ್ತ್ ಸಮಯರ್ದ್ ನಿಕ್ಲೆನ್ ಅಶರೀರಿ ಪಂದ್ ತೆರಿಯೊಂದಿಜೆರ್. ಸತ್ಯಯುಗೊಟು ಯಾನ್ ಆತ್ಮ ಆದುಲ್ಲೆ. ಯಾನ್ ಈ ಪರತ್ ಶರೀರೊನು ಬುಡ್ದು ಪೊಸತೆನ್ ದೆತೊನುವೆ ಪನ್ಪುನ ಜ್ಞಾನ ಪೂರ್ಣ ಆದುಪ್ಪೊಡು. ಸಾಕ್ಷಾತ್ಕಾರಲ ಆಪುಂಡು. ಈ ಶರೀರದ ಆಯಸ್ಸು ಪೂರ್ಣ ಆದುಂಡು ಪನ್ಪುನ ಪರೋಕ್ಷ ಅತ್ತ್ಂಡ ಅಪರೋಕ್ಷವಾದ್ ಗೊತ್ತಾಪುಂಡು. ಎಂಚ ಕೆಲವೆರೆಗ್ ತಮ್ಮ ಸೈಪುನ ಸಮಯ ಕೈತಲ್ ಇತ್ತಿಲೆಕ ಅಕ್ಲೆಗ್ ಗೊತ್ತಾಪುಂಡು. ಯಾನ್ ಇತ್ತೆ ಸೈಯೊಂದುಲ್ಲೆ ನನ ಬದುಕುಜಿ ಪಂದ್. ಕುಡ ಸತ್ಯಯುಗೊಟು ತೆರಿಯುವೆರ್ ಇತ್ತೆ ಶರೀರ ಪರತಾದುಂಡು ಇತ್ತೆ ಇಂದೆನ್ ಬುಡೊಡು ಪಂದ್. ತಮ್ಮ ಸಮಯದ ಅನುಸಾರ ಖುಷಿರ್ದ್ ಶರೀರ ಬುಡ್ದು ಬುಡ್ಪೆರ್. ಆತ್ಮ ಜ್ಞಾನಲ ಪೂರ್ಣ ಆದುಪ್ಪುಂಡು. ಆಂಡ ಅಲ್ಪ ಬಾಬನ ಬಗ್ಗೆ ಜ್ಞಾನಲ ಜ್ಞಾನ ಒಂತೆಲ ಉಪ್ಪುಜಿ. ಇಂದು ನಾಟಕವಾದ್ ಇಜ್ಜಿ. ನಾಟಕೊಡ್ಲ ಇಜ್ಜಿ. ಆಯಿನೆಡ್ದಾವರ ಅಲ್ಪ ಬಾಬನ್ ದಾಯೆಗ್ ನೆನಪು ಮಲ್ಪೊಡು ಅವಶ್ಯವಾದ್ ಉಪ್ಪುಜಿ. ಅವಶ್ಯಕತೆನೇ ಉಪ್ಪುಜಿ. ಮುಲ್ಪ ದುಃಖದ ಸಮಯಡ್ ಮನುಷ್ಯರು ನೆನಪು ಮಲ್ಪುವೆರ್. ಬೊಕ್ಕ ನಿಕುಲು ನಿಕ್ಲೆನ ಆತ್ಮ ಪಂದ್ ತೆರಿದ್ ಬಾಬನ ಜೊತೆ ಯೋಗನ್ ಜೋಡಿಸಾವೊಡು. ಈ ಶರೀರ ಪರತಾದುಪ್ಪುಂಡು. ಇಂದೆತ ಮಿತ್ತ್ ಖಂಡಿತ ಬೇಜಾರಾದುಪ್ಪುಂಡು. ಭಲೆ ಏತೆ ಪೊರ್ಲಾದುಪ್ಪು ಪೊರ್ಲುದ ಶರೀರ ಉಪ್ಪೊಡು. ಆಂಡ ಕರ್ಮೇಂದ್ರಿಯೊಲು ಕಪ್ಪಾದುಂಡು. ಪಂಡ ಏತೆ ಪೊರ್ಲುದ ಶರೀರ ಉಪ್ಪು ಆಂಡ ಕರ್ಮೇಂದ್ರಿಯೊಲು ಕಪ್ಪಾದುಂಡು. ದಾಯೆ ಪಂಡ ಆತ್ಮ ಕಪ್ಪಾದುಂಡು ಇಂದು ಬುದ್ಧಿರ್ದ್ ತೆರಿಯುನಂಚಿನ ಪಾತೆರಾದುಂಡು. ಶರೀರವಂತೂ ಮಾತೆರ್ನಲ ಕಪ್ಪಾದುಪ್ಪುಜಿ. ಇಂದು ಮಾತ ಆಯಾಯ ಸ್ಥಳತ ಗಾಳಿ ನೀರನ್ನು ಅವಲಂಬಿಸಿದುಪ್ಪುಂಡು. ಒಲ್ಪ ಚಳಿ ಹೆಚ್ಚಾದುಪ್ಪುಂಡು ಅಲ್ಪ ಬೊಲ್ದುಪ್ಪುನ ಮನುಷ್ಯರು ಉಪ್ಪುವೆರ್. ಆಯಿನೆಡ್ದಾವರ ಬಾಬಾ ತೆರಿಪೆರ್ ಬುದ್ಧಿಯೋಗನು ಒರಿಯನ ಜೊತೆ ಜೋಡಿಸಲೆ. ಎಂಚ ಪ್ರೇಮ ವಿವಾಹ ಮಲ್ತೊನೆರ್ ಅಂಚನೆ ಇಂದು ನಿಕುಲು ಆತ್ಮದ ಪ್ರೇಮ ವಿವಾಹವಾದುಂಡು. ಐರ್ದ್ ಬೊಕ್ಕ ಈ ದೇಹದ ಜೊತೆಲ ಪ್ರೀತಿ ಉಪ್ಪುಜಿ. ತಮ್ಮ ದೇಹದ ಮಿತ್ತೆ ಪ್ರೀತಿ ಇಜ್ಜಂದಿಪ್ಪುನಗ ಬೇತಕಲ್ನ ದೇಹದ ಜೊತೆ ಪ್ರೀತಿನ್ ದಾಯೆಗ್ ದೀವೊನೊಡು. ಪ್ರಪಂಚಡಂತೂ ಕಪ್ಪು ಬೊಕ್ಕ ಬೊಲ್ದುದ ರೂಪದ ಮಿತ್ತುಲ ನಡಪುಂಡು. ಕೆಲವೆರ್ ಪೊಣ್ಣು ಆಣ್ ಪರಸ್ಪರ ತೂವಂದೆ ನಿಶ್ಚಿತಾರ್ಥ ಮಲ್ತೊಂದು ಬುಡ್ಪೆರ್. ಐರ್ದ್ ಬೊಕ್ಕ ಏಪ ರೂಪ ತೂಪೆರ್ ಅಪಗ ಪನ್ಪೆರ್ ಎಂಕ್ ಈತ್ ಕಪ್ಪಾಪುನಕುಲು ಬೊರ್ಚಿ ಪಂದ್. ಐರ್ದ್ ಬೊಕ್ಕ ಲಡಾಯಿ ಆಪುಂಡು. ಯಾನ್ ಕಾಸ್ ದಾದ ಮಲ್ಪಡ್ ಎಂಕ್ ಪೊರ್ಲಾಪುನಕುಲು ಬೋಡು ಪೊರ್ಲುದಕುಲು ಬೋಡು ಪಂದ್. ಯಾನ್ ಆತ್ಮ ಪಂದ್ ಇತ್ತೆ ನಿಕಲೆಗ್ ತೆರಿದುಂಡು. ಈ ಪರತ್ ಶರೀರದ ಜೊತೆ ಮೋಹನ್ ದೀವೊಂಡ್ರೆ ಬಲ್ಲಿ. ಇಂದು ವಿಕಾರಿ ಸಂಬಂಧವಾದುಂಡತೆ. ಪ್ರಾಪಂಚಿಕ ಪಾತೆರಡ್ದುಲ ನಿಕಲ್ನ ಪಾತೆರ ಭಿನ್ನವಾದುಂಡು. ಇತ್ತೆ ನಿಕುಲ ಕಪ್ಪಾಪುನ ಆತ್ಮದ ನಿಶ್ಚಿತಾರ್ಥ ಪೊರ್ಲಾಪುನಂಚಿನ ಯಾತ್ರಿಕನ ಜೊತೆಕ್ ಆದುಂಡು. ಈ ಪ್ರಪಂಚೊಡು ಮಾತೆರ್ನಲ ಆತ್ಮ ಕಪ್ಪಾದೆ ಉಂಡು ಪಂದ್ ಜೋಕ್ಲೆಗ್ ತೆರಿದುಂಡು. ಪೊರ್ಲಾಪುನಕಲ್ನ ಜೊತೆ ಸಂಬಂಧನ್ ಜೋಡಿಸದ್ ಆತ್ಮನ್ ಪೊರ್ಲಾದ್ ಮಲ್ತೊನೊಡಾಪುಂಡು. ಒರಿ ಯಾತ್ರಿಕನ 100,000 ಆತ್ಮನ್ ಪೊರ್ಲಾದ್ ಮಲ್ಪುವೆರ್. ಕಪ್ಪಾಪುನ ಆತ್ಮನ್ ಪೊರ್ಲಾದ್ ಮಲ್ಪೊಡು. ಆಂಡ ಇಂದೆಕಾದ್ ಮಸ್ತ್ ಹೆಚ್ಚ ಯೋಗ ದೀವೊಡಾಪುಂಡು. ಕಪ್ಪಾದ್ ಒರಿಯುನೆರ್ದಾವರ ಒಂಜಿ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಬೊಕ್ಕ ಪದವಿ ಭ್ರಷ್ಟ ಆದುಪ್ಪುಂಡು. ಮುಲ್ಪ ಏರ್ನನೇ ನಾಮರೂಪೊಡು ತಿಕ್ಕ್ದ್ ಬುಡ್ರೆ ಬಲ್ಲಿ. ಮಸ್ತ್ ಡಿಸ್ಸರ್ವಿಸ್ ಆಪುಂಡು. ಆಯಿನೆಡ್ದಾವರ ಬಾಬಾ ತೆರಿಪಾವೆರ್ ಎಚ್ಚರಿಕೆಡ್ದುಪ್ಪುಲೆ. ನಿಕುಲು ಮಾಯೆದ ಚಕ್ರೊಡು ಬೈದರ್. ಆಂಡ ತೆರಿಯುನನೇ ಇಜ್ಜಿ. ಆಂಡ ಭವಿಷ್ಯ ಬುಡ್ಪುಜಿ. ತಮ್ಮ ಪದವಿನ್ ಭ್ರಷ್ಟ ಮಲ್ತೊನುವೆರ್. ಬಾಬಾ ಪನ್ಪೆರ್ ಯೋಗಾಗ್ನಿರ್ದ್ ತಮ್ಮ ಆತ್ಮನ್ ಪವಿತ್ರ ಮಲ್ತೊನೊಡು. ಇಂದುವೆ ಭಟ್ಟಿ ಆದುಂಡು. ಬಾಬನ ಜೊತೆನೆ ಯೋಗನು ಜೋಡಿಸಾವೊಡಾಪುಂಡು. ಬೇತೆ ಕಡೆ ಬುದ್ಧಿ ಪೋಪುಂಡು ಪಂಡ ವ್ಯಭಿಚಾರಿ ಆಂಡ್. ಸರ್ವಿಸ್ ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಪದವಿನ್ ಪಡೆಯರೆ ಸಾಧ್ಯ ಆದುಪ್ಪುಜಿ. ಯೋಗಾಗ್ನಿರ್ದೇ ಪಾಪ ಬುಡ್ದು ಪೋಪುಂಡು. ಯೋಗ ಉಪ್ಪುನಗ ಜ್ಞಾನಲ ಕುಲ್ಲುಂಡು. ಬಾಬನ ರೂಪಲ ಆದುಂಡು ಆದುಲ್ಲೆರ್ ಪಂಡ ರೂಪಲ ಆದುಲ್ಲೆರ್ ಬಸಂತ ಕೂಡ ಆದುಲ್ಲೆರ್. ನಿಕುಲು ಜೋಕುಲು ಸಹ ಏತು ರೂಪವಂತರಾದುಲ್ಲೆರ್ ಆತ್ ಆತ್ಮೊಡು ಜ್ಞಾನಲ ಧಾರಣೆ ಆಪುಂಡು. ಸುರುಕು ಆತ್ಮನು ಪವಿತ್ರ ಮಲ್ಪೊಡು. ಯೋಗ ಯೋಗ ಪಂದ್ ಪನ್ಪೆರ್ ಆಂಡ ನಿಕುಲೆಡ್ಲ ಕೆಲವೆರ್ ಯೋಗದ ಅರ್ಥೊನು ತೆರಿಯೊಂದಿಜೆರ್. ಯೋಗ ಇಜ್ಜಂದೆ ನಿಕುಲೆನ್ ಅಂಚನೆ ಭಾರತನ್ ಪವಿತ್ರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಸರ್ವಿಸ್ ಮಲ್ಪುವೆರ್, ಸೇವಾ ಕೇಂದ್ರನ್ ದೆಪ್ಪುವೆರ್, ಓಪನ್ ಮಲ್ಪುವೆರ್ ಆಂಡ ಮಾಯೆ ಮೂಂಕುನು ಒಂಜೇ ಸರಿ ಪತ್ತುದು ಬುಡ್ಪುಂಡು ಪಂಡ ದಂಬು ಕಟ್ಟಾವುಂಡು. ಅಹಂಕಾರ ಬತ್ತುದು ಬುಡ್ಪುಂಡು. ಯಾನ್ ಈತ್ ಸೇವಾ ಕೇಂದ್ರನು ದೆತ್ತೆ ಪಂದ್ ದೇಹಾಭಿಮಾನ ಬತ್ತು ಬುಡ್ಪುಂಡು. ನಿಕ್ಲೆನ್ ನಿಕ್ಲು ಆತ್ಮ ಪಂದ್ ತೆರಿದು ಬಾಬನ ಜೊತೆ ಯೋಗನ್ ಜೋಡಿಸಾವಡು ಪಂದ್ ಬಾಬಾ ತೆರಿಪವೆರ್. ಒವ್ವೇ ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ಒಂಜಿ ವೇಳೆ ಬಾಬನ ಮರೆತುದು ಒವ್ವಾಂಡಲ ನಾಮರೂಪಡು ತಿಕ್ಕಿದು ಬೂರಿಯರ್ಡ ಮಸ್ತ್ ನಷ್ಟನೇ ಆದುಪ್ಪುಂಡು. ಇಂದು ಮಸ್ತ್ ಮಲ್ಲ ಗುರಿಯಾದುಂಡು. ವಿಶ್ವದ ಮಾಲೀಕ ಆಪುಂದಾನೆ ಕಡಿಮೆ ಪಾತೆರನ. ಬಾಬಾಗ್ ಏತೊಂಜಿ ಮಹಿಮೆ ಉಂಡು, ಏತೊಂಜಿ ಮಂದಿರನು ಕಟ್ಟುವೆರು. ಆಯ್ತ ಪುದರ್ಡ್ ಸೋಮನಾಥನ ಮಂದಿರನು ಏರು ಬೊಕ್ಕ ಏಪ ಮಲ್ತೆರು ಪಂದ್ ನಿಕುಲು ತೆರಿಯೊಂದರು. ಮಂದಿರೊಲ್ಲ ನಂಬರ್ ವಾರ ಆದ್ ನಿರ್ಮಾಣ ಆದುಪ್ಪುಂಡು. ಸೋಮನಾಥನ ಬೊಕ್ಕ ಲಕ್ಷ್ಮೀನಾರಾಯಣನ ಅತ್ತಂಡ ಜಗದಂಬನ ಮಂದಿರನು ನಿರ್ಮಾಣ ಮಲ್ಪೆರು. ಸೋಮನಾಥನ ಮಂದಿರನು ಏರು ನಿರ್ಮಾಣ ಮಲ್ಪೆರು ಪಂದ್ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಅಕುಲು ನಿರಾಕಾರ ಆದುಲ್ಲೆರು ಪಂಡ ಆರು ನಿರಾಕಾರ ಆದುಲ್ಲೆರು. ನಿರಾಕಾರನ ಪೂಜಾರಿಲು ನಿರಾಕಾರಿ ಶಿವನೇ ಪೂಜೆ ಮಲ್ಪೆರು. ಆಂಡ ಅಕಲ್ನ ಬಗ್ಗೆ ತೆರಿಯೊಂದಿಜೆರು. ನಿಕುಲು ಜೋಕ್ಲೆಡ್ಲ ನಂಬರ್ ವಾರ ಆದುಪ್ಪರು. ಪಗೆಲು ರಾತ್ರಿ ಸರ್ವಿಸ್ದ ಚಿಂತೆ ಉಪ್ಪುಂಡು. ಏಪ ದೇಹಾಭಿಮಾನ ದೂರ ಆದುಪ್ಪುಂಡು ಅಪಗ ಚಿಂತೆ ಪೂರ್ಣ ಆದುಪ್ಪುಂಡು. ದೇಹಿ ಅಭಿಮಾನಿ ಆದುಪ್ಪುಡು. ಬಾಬನ ಜೊತೆ ಸಂಪೂರ್ಣ ಯೋಗನು ಜೋಡಿಸವಡಾಪುಂಡು. ಆರ್ನ ಮಿತ್ತು ಸಂಪೂರ್ಣ ಗೌರವನು ದೀಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು. ಮಾಯಾಭೂತ ಯೋಗನು ತುಂಡು ಮಲ್ಪೊಡಾಪುಂಡು. ಇಂದೆನು ಬಾಬಲ ತೆರಿಯೊಂದೇರು. ಕೆಲವರು ಈ ತೊಂಜಿ ನಾಜೂಕಾದುಲ್ಲೆರು ಎಂಚಿನಾಂಡಲ ಒಂತೆ ಪಂಡೆರಡ ದ್ರೋಹಿಯಾದ ಹಾಳಾದ ಪೋಪೇರು. ಬೊಕ್ಕ ಆರು ತಮ್ಮ ಅಕುಲು ತಮ್ಮ ವನಸನೆ ಅಕುಲೆ ಹಾಳು ಮಲ್ತೊನೇರು. ಆಶ್ಚರ್ಯವಾದ ಬಾಬನ ಜೋಕುಲಾಪೇರು ಐದೊಕ್ಕ ಬಲ್ತು ಪೋಪೇರು. ಡಿಸ್ಸರ್ವಿಸ್ ಮಲ್ಪೆರೆ ಉಪಯೋಗ ಡಿಸ್ಸರ್ವಿಸ್ ಮಲ್ಪೇರು. ಭಾಗವತೊಡ್ಲ ಪ್ರತೀತಿ ಉಂಡು. ಅಮೃತನು ಪಡ್ದು ಪಡ್ದು ದ್ರೋಹಿಯಾದ ಐದೊಕ್ಕ ಸತಾಯಿಸುವೆರು ಪಂದು ಬಾಬಾಗಲ ಏತೊಂಜಿ ಯೋಚನೆ ಉಪ್ಪುಂಡು. ಇಂಚಿನಕುಲು ಕಚ್ಚಾ ಆದುಲ್ಲೆರು. ಒವ್ವೇ ಸಮಯಡು ದ್ರೋಹಿಯಾದ ನಷ್ಟ ಮಲ್ತೊನುವೆರು. ಸರಿಯಾದ ತೂಪೇರು ದ್ರೋಹಿಲಾದ ನಷ್ಟ ಮಲ್ತೊನ್ರೆ ಸುರು ಮಲ್ಪೇರು. ಐದು ಬೊಕ್ಕ ಅಬಲಯರ್ನ ಮಿತ್ತು ಏತೊಂಜಿ ಅತ್ಯಾಚಾರವಾಪುಂಡು. ಬೇತೆ ಸತ್ಸಂಗೋಡು ವಿಕಾರದ ವಿಷಯಡು ಅತ್ಯಾಚಾರ ಆಪುಂದಾನೆ. ಮುಲ್ಪ ವಿಷಯನು ವಿಕಾರ ಪಂಡ ವಿಕಾರನು ಬುಡ್ಪುನ ಸುರುತ್ತ ಪಾತೆರಾದುಂಡು. ವಿಷಯನು ಬುಡ್ಪುನೆತ್ತು. ಇಂಚಿನಕುಲು ಸ್ವರ್ಗಗು ಪೊಯಿರು ಪಂದು ಪನ್ಪೆರು ಆಂಡ ಸ್ವರ್ಗದಾನೆ ಸ್ವರ್ಗದಾದುಂಡು ಪಂದು ತೆರಿಯೊಂದಿಜೆರು. ಇಂಚ ಅರ್ಥನು ತೆರಿಯೊನಂದೆ ಇಂಚ ಪನೊಂದುಪ್ಪೇರು. ಇತ್ತೆ ಏತೊಂಜಿ ತಿಳುವಳಿಕೆ ಬೈದನು. ಏರು ಎಡ್ಡೆಡ್ಡೆ ಪೂಕುಲಾದುಪ್ಪೇರು ಪಂದು ಬಾಬಾಗ ತೇರಿದನು. ಕೆಲವೆರಡ ನಾಮರೂಪಡು ತಿಕ್ಕಿದು ಬೂರುನ ದುರ್ಗಂಧ ಇಜ್ಜಿ. ಜ್ಞಾನದ ವಿನಃ ಬೇತೆ ಏ ವಾ ಪಾತೆರೊನ್ಲ ಪನ್ಪುಜೆರು. ಯೋಗಲ ಪೂರ್ಣ ಆದುಪ್ಪುಂಡು. ಕೆಲವರು ಸುರುಕೆ ಕಪ್ಪಾದುಪ್ಪೇರು. ಐದು ಬೊಕ್ಕ ನಲ್ಲ ಹೆಚ್ಚ ಕಪ್ಪಾವೊಂದು ಪೋಪೇರು. ಈ ಸೇನೆಡು ಆನೆದ ಸೈನ್ಯಲ ಉಂಡು. ಸಿಂಹ ಸಿಂಹಿಣಿಯರ್ನ ಸೈನ್ಯಲ ಉಂಡು. ಕುದುರೆದ ಸೈನ್ಯಲ ಉಂಡು. ಕುರಿಕಲ್ನ ಸೈನ್ಯಲ ಉಂಡು. ಮಾತ ರೀತಿದ ಸೈನ್ಯಲ ಉಂಡು. ಚಲನೆಡ್ಲ ತಕ್ಷಣ ತೆರಿದು ಬರ್ಪುಂಡು. ಮೊಕುಲು ಮೇಕೆ ಕುರಿತ ರೀತಿ ಉಪ್ಪುನಕುಲು ಪಂದು. ಅಕುಲು ಎಂಚಿನೆಲ್ಲ ತೆರಿಯೊಣುಜೇರು. ಬುದ್ಧಿಡು ಎಂಚಿನೆಲ್ಲ ಕುಲ್ಲುಜಿ. ಎಂಚ ಪಂಡ ಎರ್ಮೆದ ಬುದ್ಧಿಯಾದುಪ್ಪುಂಡು. ಬಾಬಾ ಏತೊಂಜಿ ಸಹಜ ಮಲ್ತು ತೀರ್ಪೇರು. ನಿಕುಲು ಆತ್ಮಲು ಪಂದು ನಿಕುಲು ಬೇಹದ್ದದ ಬಾಬನ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಹೇ ಆತ್ಮ, ಈ ಮಾತಾ ಕಡೆರ್ದು ಬುದ್ಧಿ ಯೋಗನು ದೆತ್ತದು ಪಾಡ್ಲ. ಏನನ್ನು ಒರೆಯನೆ ನೆನಪು ಮಲ್ಪಲ. ಈ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜೆ ಪಂಡ ನಿಕುಲಿಗೆ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜ. ಬೇತೆ ಮಾತ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೇನು ನೆನಪು ಮಲ್ಪರು. ಆಂಡ ಏನನ್ನು ನೆನಪು ಮಲ್ಪುನೆಟ್ಟು ದಾಯಿಗೆ ಕಷ್ಟ ಉಂಡು. ಪನ್ಪರು ಬಾಬಾ ಮಾಯೆ ಬುದ್ಧಿಯೋಗನು ತುಂಡು ಮಲ್ಪುಂಡು ಪಂದು. ಅರೆ ಆಸ್ತಿಯನ್ನು ಕಲೆಯುವವರು ನಿಖಲ್ನ ಬುದ್ಧಿಯೋಗನು ಪೂರ್ಣ ಜೋಡಿಸನಗ ವಿಶ್ವದ ಮಾಲೀಕಾಪರು. ಬಾಬನ ಏರಾಂಡಲ ಮರೆಪೇರೆ. ದೇಹ ಅಭಿಮಾನಿ ಆಪುನೆರ್ದವರನೇ ನಿಕುಲು ಮರೆಪರು. ನಿಕ್ಲಿನ ಆತ್ಮ ಬಂದು ತೆರಿದು ಬಾಬನು ನಿರಂತರ ನೆನಪು ಮಲ್ಪುಲೆ ಪಂದು ಪದೇ ಪದೇ ಪನೋಡಾಪುನು. ಶಬ್ದ ಮಲ್ಪೊಡ್ಚಿ, ಜಪ ಮಲ್ಪೊಡ್ಚಿ, ನಿಕುಲು ಶಬ್ದರ್ದು ದೂರ ಪೋಡಾಪುಂಡು. ರಾಮ ರಾಮ ಬಂದು ಬಾಯಿರ್ದು ಪನ್ನಾಗ ದೇಹಾಭಿಮಾನ ಬರ್ಪುಂಡು. ಆಯ್ನೆರ್ದವರ ಮನಸ್ಸದ ಉಲೈಗ್ ಸ್ಮರಣೆ ಮಲ್ತದ ಕರ್ಮೇಂದ್ರನು ಕೇವಲ ಆಧಾರವಾದ ದೇತನೋಡಾಪುಂಡು. ಯಾನ ಆತ್ಮಾದುಲ್ಲೆ ಶಾಂತಿ ರೀತಿದು ಬಾಬನು ನೆನಪು ಮಲ್ಪೊಡು. ಜ್ಞಾನಸಾಗರ ಜ್ಞಾನ ಪೂರ್ಣ ಪಂದು ಬಾಬಾಗ ಪನೋಡಾಪುಂಡು. ಆರ್ಡ ಪೂರ್ಣ ಜ್ಞಾನ ಉಂಡು. ನಿಕ್ಲೆಗ್ ಕಲ್ಪವೇರು. ಬಾಬನು ನೆನಪು ಮಲ್ಪುನೆರ್ದವರ ನಿಕ್ಲು ಪವಿತ್ರ ಆಪರು. ಪವಿತ್ರವಾಯಿನ ಕಿರೀಟ ತಿಕ್ಕೊಂಡು. ಬೊಕ್ಕ ಸೃಷ್ಟಿ ಚಕ್ರವನ್ನು ತೆರಿಯೊನ್ನೆರ್ದವರ ರತ್ನ ಜಡಿತ ಕಿರೀಟ ತಿಕ್ಕೊಂಡು. ಡಬಲ್ ಕಿರೀಟಧಾರಿಯಾದುಪ್ಪರ್. ನೆನಪುರ್ದೆ ವಿಕರ್ಮ ವಿನಾಶ ಆಪುಂಡು. ಇಜ್ಜಂದೆ ಇತ್ತಿನ ಧರ್ಮರಾಜರ್ದು ಶಿಕ್ಷೆಯನ್ನು ಭೋಗಿಸವಡಾಪುಂಡು. ಪದವಿ ಭ್ರಷ್ಟ ಆದುಪ್ಪುಂಡು. ಆಯ್ನಿರ್ದವರ ಬಾಬನು ನೆನಪು ಮಲ್ಪೊಡು ಬೊಕ್ಕ ಖುಷಿ ಗುಪ್ತವಾದುಪ್ಪುಂಡು. ಶಬ್ದ ಮಲ್ತುದು ತೆಲಿಪೊರ್ಚಿ. ಲಕ್ಷ್ಮೀನಾರಾಯಣರ್ನ ಅರ್ಷಿತ ಮುಖ ಪಂದು ಪನೊಡಾಪುಂಡು. ಅರ್ಷಿತ ಮುಖ ಆದುಪ್ಪುಂಡು ಬೊಕ್ಕ ತೆಲಿಪುನವು ಬೇತೆ ಪಾತೆರಾದುಂಡು. ಅರ್ಷಿತ ಮೋನೆರ್ದು ಉಪ್ಪುನೆರ್ದವರ ಗುಪ್ತ ಖುಷಿ ಇಪ್ಪುಂಡು. ಶಬ್ದ ಮಲ್ತುದು ತೆಲಿಪುನವು ಕೆಟ್ಟ ಅಭ್ಯಾಸವಾದುಂಡು. ಅರ್ಷಿತ ಆದುಪ್ಪುನಿ ಮಾತೆರ್ದಲ ಎಡ್ಡೆ ಆದುಂಡು. ಕಿಲ ಕಿಲ ಪಂದು ಶಬ್ದ ಮಲ್ತೊಂದು ತೆಲಿಪುನವು ಒಂಜಿ ವಿಕಾರವಾದುಂಡು. ಅವುಲ ಸಹ ಉಪ್ಪೆರಬಲ್ಲಿ. ಖುಷಿ ಮೋನೆದ ಮಿತ್ತು ಬರೊಡಾಪುಂಡು. ಏಪ ಬಾಬನ ಸಮಾನ ಆಪರೋ ಅಪಗ ಬರ್ಪುನು. ಬಾ ಸೇವೆನೇ ಸೇವೆ. ಸೇವೆ ತಿಕ್ಕಿನೊಟ್ಟಿಗೆ ಮೊಕುಲು ಮೊಕುಲು ಬಲಿಪುನವು ಬೇತೆ ಪಾತೆರತ್ತು. ನಿಕುಲು ಜೋಕುಲು ಮುಲ್ಲುರ್ದು ಮೊಗ್ಗಾದು ಮಲ್ಪುನ ಸೇವೆ ಮಲ್ಪರು. ಬಾಬಾ ಜೋಕುಲಿಗೆ ಎಡ್ಡೆಡ್ಡೆ ವಿಷಯವನ್ನು ತೆರಿಪೋಯರು. ಬಾಬಾನೇ ತೆರಿಪೋಯರು ಪನ್ಪುನ ನಿಶ್ಚಯ ನಿಕುಲಿಗೆ ಉಪ್ಪೊಡು. ಬೇರು ಸಹ ಬ್ರಹ್ಮ ಪಂಡ ಎನ್ನ ಮಹಿಮೆಯನ್ನು ಮಲ್ಪೊರ್ಚಿ ಪಂದು ತೆರಿಪೋಯರು. ಇಡೀ ಮಹಿಮೆ ಶಿವಬಾಬನದಾದುಂಡು. ಅರೇನು ನೆನಪು ಮಲ್ಪುನೆರ್ದವರ ಸಂಪೂರ್ಣ ವಿಕರ್ಮಾಜೀತಾಪರು. ಇಂದು ಮಸ್ತ್ ಸಹಜವಾಯಿನ ಪಾತೆರಾದುಂಡು. ನೆನಪು ಮಲ್ಪೊಡು ಬೊಕ್ಕ ಚಕ್ರನು ತಿರುಗಾವುಡು. ಅಂತಿಮೊಡು ಮಾತೆರ್ಲ ನಂಬರ್ ವಾರಾದು ಪೂರ್ತಿ ಸ್ವದರ್ಶನ ಚಕ್ರಧಾರಿಯಾದುಪ್ಪೇರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬನ ಜೊತೆಟು ದೀವಣ್ಣ ಯುಕ್ತಿನ ರಚನೆ ಮಲ್ಪೊಡು. ಭೋಜನ ಮಲ್ಪುನಗ ನೆನಪುಡುಪ್ಪೊಡು. ಅಶರೀರಿಯಾಪನ ಅಭ್ಯಾಸ ಮಲ್ಪೊಡು. ತಮ್ಮ ಪರತು ದೇಹದ ಮಿತ್ತು ಪ್ರೀತಿನ ದಿಯರಬಲ್ಲೆ. ರಡ್ಡು ಬಾಬನ ಮಿತ್ತು ಸಂಪೂರ್ಣ ಗೌರವನು ದೀವನೋಡಾಪುಂಡು. ಅಹಂಕಾರಡು ಬರ್ರಬಲ್ಲೆ. ನಾಮ ರೂಪದ ಕಾಯಿಲೆರ್ದು ಸದಾ ದೂರ ಒಪ್ಪೊಡು. ಜ್ಞಾನ ಯೋಗಡು ಮಗ್ನ ಆದುಪ್ಪೊಡು. ವರದಾನ ಮಾತೆಲ್ಲ ಬಾಬಾಗ ಒಪ್ಪಿಸದು ಸಂಗಮಯಗಿ ಬಾತ್ಸಾಹನ ಅನುಭವ ಮಲ್ಪುನಂಚಿನ ಅವಿನಾಶಿ ರಾಜತಿಲಕ ಅಧಿಕಾರಿ ಭವ. ಇತ್ತಿತ್ತೆ ಬಾತ್ಸಾಹಿ ಧನ ದಾನ ಮಲ್ಪುನೆರ್ದವರ ತಿಕ್ಕೊಂಡು ಓಟುರ್ದು ತಿಕ್ಕೊಂಡು. ಆಂಡ ನಿಕುಲು ಜೋಕ್ಲೆಗ್ ಸ್ವಯಂ ಬಾಬನೆ ರಾಜತಿಲಕ ಕೊಡ್ತೇರು. ನಿಶ್ಚಿಂತ ಚಕ್ರವರ್ತಿ ಇಂದು ಏತು ಎಡ್ಡ ಸ್ಥಿತಿಯಾದುಂಡು. ಏಪ ಮಾತೆಲ್ಲ ಬಾಬಾಗ ಒಪ್ಪಿಸೈ ಬೊಕ್ಕ ಚಿಂತೆ ಏರೆಗಾಪುಂಡು ಬಾಬಾಗ್. ಆಂಡ ಇಂಚತ್ತು ಒಂತೆಂತೆ ತಮ್ಮ ಅಥಾರಿಟಿ ಅತ್ತನ ಮನಮತ ಮುಚ್ಚಿದ್ದಿ ಒಂದು ಉಪ್ಪುನಂಚತ್ತು. ಒಂಜಿ ವೇಳೆ ಶ್ರೀಮತ ತಿಲಕ ಇತ್ತರಡ ಬಾಬನ ಮಿತ್ತುಪ್ಪುನಿ ಮಿತ್ತುಪ್ಪುಂಡು. ಈ ರೀತಿ ಸತ್ಯ ಹೃದಯದ ಮಾತೆಲ್ಲ ಬಾಬಾಗ ಒಪ್ಪಿಸವನಂಚಿನಕುಲು ಡಬಲ್ ಲೈಟ್ ಅವಿನಾಶಿ ರಾಜತಿಲಕದ ಅಧಿಕಾರಿ ಆಪೇರು. ಸ್ಲೋಗನ್: ಒಂಜೊಂಜಿ ವಾಕ್ಯ ಮಹಾವಾಕ್ಯ ಆದುಪ್ಪೊಡು. ಒವ್ವೇ ಪಾತೆರ ವ್ಯರ್ಥವಾದ ಪಯರಬಲ್ಲಿ. ಅಪಗ ಪನೊಡಾಪುಂಡು ಮಾಸ್ಟರ್ ಸದ್ಗುರು. ಅಚ್ಚಾ, ಓಂ ಶಾಂತಿ.